ಸುತ್ತಿಗೆದಾದ ಮಲ್ಲ, ತಾರಾಯಿದಾದ ಉರುಂಟು, ಪನವುದಾದ ಪೊರ್ಲುಗೆ, ಸುಣ್ಣದಾದ ಬೊಲ್ಪು ಪನ್ಪಿನ ನಮ್ಮ ತುಳುನಾಡು ಯಕ್ಷಗಾನ ಕಲೆ. ಇಂದು ನಮ್ಮನ ಕಲೆ ಆಂಡ ನಮ್ಮ ತುಳುವೆರೆಗ ಒಂಜಿ ನಂಬಿಕೆ ಸುರು ಬರ್ಪಿನ ಪುದರಿ ಏರ್ನ ಕೆಂಡ ದೈವೊಳೆ ದೇವೆರಡ್ದು ಒಂಜಿ ಮುಟ್ಟು ತಿರ್ತಂದಿತ್ತುಂಡಲ್ಲ ಜನಕ್ಲು ಸುರೂಕು ಪೋದು ಪಾತೆರನೆರಡ ಕೆಂಡ ದೈವೊಳೆ ಪೆದ್ದಂಡ ಅಪ್ಪೆಲ ದೈವನೇ ತಾಂಗಂಡ ತಮ್ಮಲೆಲ್ಲ ದೈವನೇ. ತುಳುನಾಡದ ದೈವಳು ಬಯಕ್ನೆದಾದ ಕೆಂಡ ತೋಡದ ನೀರ್ಲ ಕಾಡದ ಪುರ್ಪಲ ಮನಸ್ಸು ದಿಂದಿನ ಭಕ್ತಿ ಅಗೆಲದ ಕಟ್ಲೆಟ್ಲ ಆಡಂಬರ ಸುರಾತನ ಒಡೆ ಮುಟ್ಟಾಗ ಪಂಡ ಕ್ಯಾಟ್ರಿಂಗ್ದ ಮನಸ್ಸು ಬರ್ಪನ ಅಡೆದ ಆಂಡ ಪಂಡ ದೈವಾರಾಧನೆದ ಪದ್ಧತಿ ರೆಂಚಾಕೆ ಏನಂದೈತನ ಪತ್ತಪ್ಪೆ ಜೋಕುಲು ಒಂಜಪ್ಪೆ ಜೋಕುಲು ಲೆಕ್ಕನೆ ಮಲ್ಪನಂಚಿತ್ನ ಚಾಕ್ರಿ. ಹಾಯ್, ವೆಲ್ಕಮ್ ಬ್ಯಾಕ್ ಟು ರಾಜ್ ಪ್ರೊಡಕ್ಷನ್. ವಿಷಯದ ಪಂಡ ಪರಶುರಾಮ ಸೃಷ್ಟಿದ ಈ ತುಳುನಾಡು ದೈವಾರಾಧನೆ ಭೂತಾರಾಧನೆ ಬುಕ್ಕ ನಾಗಾರಾಧನೆಗೆ ಅವೈನಾಂಚಿನವೇ ಇಂಜಿ ಸ್ಥಾನಮಾನ ಉಂಟು. ಅಂಚಿನ ದೈವಾರಾಧನೆ ಭೂತಾರಾಧನೆ ಬುಕ್ಕ ನಾಗಾರಾಧನೆಗೆ ಇನಿತ್ತ ದಿನಟ್ಟು ಕೆಲವು ಸಂಶಯಲು ಕೆಲವು ಡೌಟ್ಲು ಐತ ಸತ್ಯಲು ಬುಕ್ಕ ಐತ ಕಾರ್ಣಿಕಲು ನಮకు ತೆರಿಯಂತೆ పోతుంది. ಅಂಚಿನ ವಿಷಯಗಳನ್ನು ತೆರಿಪೋನಂಚಿನ ಬೇಲೆ ಇನ್ನಿಡ್ದುಕ್ಕ ನಮ್ಮ ಸುರುಮಂತದಲ್ಲ ಆಯ್ತು ಸುರೂತ ಪಜ್ಜಗೂ ಇನ್ನು ನಮ್ಮ ಕಾರ್ದಿ ಒಂದಲ್ಲ. ಇನ್ನು ನಮ್ಮ ಸುರೂತ ಪಜ್ಜಗೂ ನಮ್ಮ ಕಾರ್ಯಕ್ರಮಕ್ಕೂ ಆಯ್ತ ಬಗ್ಗೆ ಮಾಹಿತಿ ಕೊರಿಯರೋಸ್ಕರ ದೈವಾರಾಧನದ ಬಗ್ಗೆ ಮಸ್ತ್ ತೆರಿನಂಚಿನ ಯುವ ನ್ಯಾಯವಾದಿ ದೈವದ ಕಲಟು ಮಧ್ಯಸ್ಥಿಗೆ ಮನ್ಪನಂಚಿನ ನಮ್ಮ ಪ್ರೀತಿದ ತೇಜಸ್ ನಾಯಕ್ ಕಾರ್ಯಕ್ರಮಕ್ಕೂ ಸ್ವಾಗತ. ವೃತ್ತಿದ ಲಾಯರ್ ಆಯ್ತಟ್ಟಿಗೆ ಧರ್ಮದ ದೈವಾರಾಧನದ ಕಲಟ್ಲ ಕಾರ್ಯವಂತಲ್ಲ ಈ ರಡ್ಡೆಲ್ಲ ಇಂಚ ಮ್ಯಾನೇಜ್ ಮಾಡ್ತದಲ್ಲ. ಫಸ್ಟ್ ಆಫ್ ಆಲ್ ಪನ್ನೊಂದಿತ್ತಿನ ಎಂಕ್ ದೈವಾರಾಧನೆ ಪನ್ಪಿನ ಯಾನ ಕಾಲೇಜ್ ಡೇಸ್ಟೇ ಬಿಗಿನ್ ಮಾಡಿದೆ ಅಂಚನೆ ಈ ವಕೀಲ ವೃತ್ತಿ ಪನ್ಪಿನ ಎನ್ನ ಮಸ್ತ್ ಆಸೆ ಒಂಜಿ ಕನಸು ಪನ್ನೊಳ್ಳಿ ಎನ್ನ ಅಮ್ಮನಲ್ಲ ಒಂಜಿ ಎಡ್ಡೆ ಕನಸಾದಿದ್ದೇನೆ ಅಂಚ ಅದು ಎಂಕ್ಲೆಲ್ಲ ಇಲ್ಲ ದೈವಲೇನು ಮಾತ ನಂಬುನಕ್ಲು ಅಂಚ ಆರಾಧನೆ ಮಲ್ಪುನಕ್ಲು ನಮ್ಮ ಇಲ್ಲ ಚಾವಡಿದ ಒಂಜಿ ಚಾಕ್ರಿನ ನಮ್ಮ ಒಂಜಿ ಮಲ್ತನ ಒಂಜಿ ಐಕೊಂಜಿ ಖುಷಿ ಅಂಚಾದಿಪ್ಪುನಗ ಯಾನ್ ಎನ್ನ ಪ್ರಥಮತವಾದ ಎನ್ನ ಎಲ್ಲಿಯ ಪ್ರಾಯಡೆ ಯಾನ್ ದೈವದ ಚಾಕ್ರಿನ ಸುರ್ಮಲ್ತೆ ಅಂಚಾದಿಪ್ಪುನಗ ಈ ವಕೀಲೆ ಆದಿಲ್ಲ ಮಧ್ಯಸ್ಥ ಆಯ್ತಲ್ಲ ದೈವ ಮಧ್ಯಸ್ಥ ಆಯ್ತಲ್ಲ ಬಹುಶಃ ಎನ್ನ ಪಾತ್ರ ಒಂಜೇ ಲೆಕ್ಕ ಬರ್ಕೊಂಡು ದಯಪಂಡ ದೈವದ ಕಲಾ ಪನ್ಪಿನ ಅವು ನಮಕ್ ರಾಜ್ಯದ ಕಲಾ ಇತ್ತಿಲ್ಲಕ ಐಕ್ ನಮ್ಮ ತುಳುನಾಡು ಡಿಪ್ನ ಮಾನ್ಯತೆನೇ ಬೇತೈತೆ. ಈ ವಕೀಲತ್ ಪನ್ಪಿನ ಉಂಡತೆ ಈ ವಕೀಲ ವೃತ್ತಿ ಪನ್ಪಿನ ಅವು ಒಂಜಿ ರೀತಿಡು ಬೇತೆ ಎಂಚ ಪಂಡ ಇದು ಕಾನೂನದ ಚೌಕಟ್ಟಿಡು ಪೋಪುಂಡು ಅಂಚಾದಿಪ್ಪನಾಗ ಈ ದೈವದ ಕಲಟ್ ಮಧ್ಯಸ್ಥೆ ಆದ ಯಾನ್ ಒಂಜಿ ರೀತಿಡು ವಕೀಲೇನೆ ಕೋರ್ಟುಡು ವಕೀಲೆ ಅದು ಏನೊಂಜಿ ರೀತಿ ಮಧ್ಯಸ್ಥೇನೆ ದಯಪಂಡ ಅಲ್ಪ ಜಡ್ಜಿನಲ್ಲ ಬೊಕ್ಕ ಕ್ಲೈಂಟ್ಸ್ನೆಲ್ಲ ಮಧ್ಯಡಿ ಯಾನು ವಕೀಲೆ ಆದಿತ್ತಂಡ ಮೂಳು ದೈವದಲ್ಲ ಈ ಸಂಸಾರದ ಮಧ್ಯಡಿ ಯಾನೊಂಜಿ ಮಧ್ಯಸ್ಥೆ ಪಂಡ ಪಾತ್ರ ಇಂಕ ಬರ್ಕೊಂಡು ಅಂಚಾದು ಈ ರಡ್ಡೆಲ್ಲ ಮ್ಯಾನೇಜ್ಮೆಂಟ್ ಮಂತೊಂದು ಪೋಪುನ ವಿಷಯ ಅಂತ ಪಂಡಾಗ ಈ ದೈವಾರಾಧನೆ ಬಂದು ನಾವು ರಾತ್ರಿ ಪೊರ್ತು ಆಪನಂಚಿತ ಅಂಚಾದಿಪ್ಪನಾಗ ಕೆಲವೊಂಜಿ ಕಡೆಗೆ ಪುರ ಪೋದು ಆ ದೈವದ ಒಂಜಿ ಚಾವಡಿಡು ಪುರ ಆ ದೈವದ ಸಾನಡ ಪುರ ಚಾಕ್ರಿ ಮಲ್ಪೆ ಅಂಚಿನ ವಕಾಲತ್ ಪಂಪಿನ ವೃತ್ತಿ ನಾನು ಎನಿಕ್ಲ ನಡಪೋಂದೆ ಬರೋದು ಏನು ದಾಯಕ ಎಣ್ಣೆ ಉಂಡ ಈ ಕಾರ್ಯಕ್ರಮ ಅಟ್ಲ ಇರಂತಿ ಒಂದು ಮಧ್ಯಸ್ಥರ ದೀವೊಂದೇ ನಾವು ಸ್ಟಾರ್ಟ್ ಮಾಡಿದ್ರೆ ನಮ್ಮ ಒಂಜಿ ಟೆಲಿಕಾಸ್ಟ್ ಅನ್ಪಣ್ಣ ಇರ್ನ ತ್ರೂ ನಾವು ದುಂಪಾರೆ ಅಂಚದ ಇರ ಐಕ್ಯಗೆ ಎಣ್ಣೆ ದೈವಾರಾಧನೆಗಳು ಉಳ್ಳಾರು ವಕೀಲರು ನಮ್ಮ ಕಾರ್ಯಕ್ರಮ ಉಳ್ಳಾರು ಓಕೆ ನಾವು ಪಾಯಿಂಟ್ ವರ್ಕ ನಮ್ಮ ಸುರುಮಂತ್ರ ವಿಷಯ ದೈವಾರಾಧನೆ ಬಗ್ಗೆ ಮಸ್ತ್ ಸಂಶಯ ಉಂಟು ಜನಕ್ಕಳಿಗೆ ಐನು ತೆರಿಪಾಗ ನಮಗೆ ಗೊತ್ತಿತ್ತು ನೀ ತೆರಿಪಾಗ ಐದು ದುಂಬು ದೈವಾರಾಧನೆ ಸ್ಟಾರ್ಟ್ ಆದ ತುಳುನಾಡು ಮಾತ್ರ ಈ ತುಳುನಾಡು ಪಂಡ ದಾದ ಬುಕ್ಕ ಮುಲ್ತ ಆಚಾರ ವಿಚಾರ ಲಿಂಚಿರ್ತಾನೆ ಮಸ್ತ್ ಕಾಲಡ್ದಕ್ಕೂ ಬರ್ತದೆ ನಮಗೂ ವಿಷಯ ಗೆ ಸುದ್ದಿ ಮಾತ್ರ ಅಣ್ಣ ಈರ್ನ ಗೊತ್ತಿದ್ದ ಪ್ರಕಾರ ತುಳುನಾಡು ಪಂಡದ ಐತ ಬಗ್ಗೆ ನಮಗೆ ವೀಕ್ಷಕ ತುಳುನಾಡದ ಬಗ್ಗೆ ಪಂಡಿತ್ತಂಡ ಬೇತೆ ಬೇತಕ್ಲೇನ ಬೇತೆ ಬೇತೆ ಆಲೋಚನೆ ಪನ್ಪಿನ ಪುಂಡು ಒರಿಯರಿನ ರೀತಿ ಒಂಜೊಂಜಿ ರೀತಿಯ ಆಲೋಚನೆ ಪುಂಡು ಅಂಡ ತುಳುನಾಡು ಪನ್ಪಿನದಾದ ಪನ್ಪಿನ ತುಳುವೆರೆಗೆ ಖಂಡಿತವಾದ ಗೊತ್ತುಂಡು ಅವಿಟ್ಲ ಪಂಜುರ್ಲಿನ ಪಾರ್ದಾನಡು ತೂಪಿನ ಪ್ರಕಾರ ಅವು ಎಂಚ ಪನ್ಪುಡು ಪಂಡ ಸುತ್ತಿಗೆದಾದ ಮಲ್ಲ ಬೊಕ್ಕ ತಾರಾಯಿದಾದ ಉರುಂಟುಗೆ ಪನವುದಾದ ಪೊರ್ಲುಗೆ ಅಂಚನೆ ಆ ಸುಣ್ಣದಾದ ಬೊಲ್ಪು ಪನ್ಪಿನ ನಮ್ಮ ತುಳುನಾಡು ಪನ್ಪಿನ ಆ ಬಾರ್ದಾನಡು ಬರ್ಪನಂಚಿತ್ನ ವಿಚಾರ ಬೊಕ್ಕ ನಮಕ ತೆರಿನ ಪ್ರಕಾರ ನಮ್ಮನ ಗಡಿ ಬಾಗಲ ಎಂಚದಾನದ ಆಯ್ತದ ನಮಕ್ ಗೊತ್ತುಂಟು ಮೂಡಾಯಿ ಸಾಲದ ಗಟ್ಟಾದಿಪ್ಪು ಅಂಚನೆ ಪಡ್ಡಾಯಿಡು ಕಡಲಾದಿಪ್ಪು ಅಂಚನೆ ನಮ್ಮ ತೆನ್ಕಾಯಿ ರಾಜ್ಯ ನಮ್ಮ ಚಂದ್ರಗಿರಿ ಮುಟ್ಟ ಅಂದ ಪನ್ಪ ಅಂಚನೆ ಬಡಕಾಯಿಡು ಬಾರ್ಕೂರು ನಮ್ಮ ಗಡಿ ಪನ್ಪ ತುಳುನಾಡದ ಬಗ್ಗೆ ಪರಣದಿತ್ತಿಂದ ಭಾರಿ ಒಂಜಿ ಪೆರ್ನೆ ಇಂಚಿತ್ತಿನ ಸಂಸ್ಕೃತಿ ಇಂಚಿತ್ತಿನ ಕಲೆ ಇಂಚಿತ್ತಿನ ಆಚಾರ ಇಂಚಿತ್ತಿನ ವಿಚಾರ ನಮಕ್ ಬೇತೆ ಒಲ್ಲತು ಎರತಿಕ್ಕಂದು ದಯಪಂಡ ಮೂಳು ಪ್ರಕೃತಿ ಆರಾಧನೆ ಮಲ್ತ ಬತ್ತಿಂಚಿತ್ತಿನಕ್ಲು ನಮ್ಮ ಅಂಚದಿಪ್ಪನಾಗ ನಮಕ್ ದೇವರನ ಆರಾಧನೆ ಮಲ್ಪ ದೈವಳಿನ ಆರಾಧನೆ ಮಲ್ಪ ನಾಗನ ಆರಾಧನೆ ಮಲ್ಪ ಈತ ಮಾತ್ರ ಅತ್ತಂದೆ ವಿಶೇಷವಾದ ಇಂದು ಆಟಿ ತಿಂಗಳು ಇಂದಟಿ ನಮ್ಮ ಹಿರಿಯಾಕಲ ಆರಾಧನೆಯನ್ನು ಮಲ್ಪನಂಚಿತ್ನ ಪದ್ಧತಿ ನಮಕುಂಡು ದಯವಂಡ ಹಿರಿಯಾಕಲ ಮಾರ್ಗದರ್ಶನ ಹಿರಿಯಾಕಲ ಆಶೀರ್ವಾದ
ಅಂಚನೆ ದೇವರ ದೈವಳಿನ ಅನುಗ್ರಹ ನಮ್ಮನೊಟ್ಟಿಗೆ ಇತ್ತಂಡ ನಮ್ಮ ಬದುಕು ಪನ್ಪಿನ ತುಳುವೆರಾಯನ ನಮ್ಮ ನಂಬಿಕೆ ನೆತ್ತ ವಿಚಾರ ಪನ್ನೊಂದಿತ್ತನ ತುಳುನಾಡದ ಬಗ್ಗೆ ತೀರ್ಕೆಯನ್ನು ಇಟ್ಟು ವಿಶೇಷವಾದ ನಮ್ಮ ಇತ್ತೆ ಈ ದೈವ ಮಧ್ಯಸ್ಥೆ ಅದನ್ನು ನಿಟ್ಟಿಲ್ಲ ಎತ್ತು ನೀಡ್ದಾದ್ರ ದೈವಾರಾಧನೆದ ಬಗ್ಗೆ ಇಂಕೊಂತ ಆಸಕ್ತಿ ಎಲ್ಲ ಜಾಸ್ತಿ ಉಂಟು ಅಂಚನೆ ನಮ್ಮ ಆರಾಧನೆಲಾತೆ ಸಂಸ್ಕೃತಿಲಾತೆ ನಮ್ಮನ್ನ ಮತ್ತೆ ನಮ್ಮ ಉದಾಹರಣೆಗೆ ತೊಗೊಂಡಿತ್ತಿನ ಯಕ್ಷಗಾನ ಕಲೆ ಇಂದು ನಮ್ಮನ ಕಲೆ ಆಂಡ ನಮ್ಮ ತುಳುವೆರೆಗ ಒಂಜಿ ನಂಬಿಕೆ ದಾಯಗಿಂದ ಪಂಡ ಏತೋ ಜನ ಆ ಪಟ್ಟ ಪರಕೆನ ಪೂರ ನೆನೆತ್ತೊಂದು ಅಪ್ಪೆಗೊಂಜಿ ಆಟಗೊಬ್ಬವೇ ಪಂಪಿನ ಪಟ್ಟ ಪರಕೆನ ಪೂರ ನಂಬುದು ಆ ರೀತಿ ಒಪ್ಪನಲ್ಲಿ ಉಂಟು ಆತ್ಮ ಹತ್ರತ್ತು ಮಾರ್ನ ಬಿಡು ಬರ್ಪನಂಚಿತ್ನ ವೇಷ ಪಿಲಿ ವೇಷ ಐಕ್ಲ ಏನಂಚಿತ್ನ ಮಾನ್ಯತೆ ಉಂಟು ಉಡೆ ಮುಟ್ಟಾಗ ಪಂಡ ಅವೆಲ್ಲ ಜನಕ್ಲ ನಂಬಿಕೆ ಪಂಪಿನ ರೀತಿಯಿಂದ ಆರಾಧನೆ ಮಲ್ತ ಬೈತ ದಯ ಪಂಡ ಇತ್ತೆ ನಮ್ಮ ಏತೋ ಕಥಕ್ಲೇನು ಮಾತ ಕೇಂದ ಹುಷಾರಿಜ್ಜಂದನ ಬಾಲೆಗೆ ಹುಷಾರ ಆನಂದಿತ್ತನ ಮಾರ್ನ ಮಿಡು ಪಿಲಿವೇಷ ಪಾಡಪಾವೆ ಇನಿಕ್ಕಲ ಏತೋ ಜನ ಅಂಚಿನ ಆ ವೇಷನ ಮಾತ ಪಾಡದು ಪಟ್ಟ ಪರಕೆತ ಸೇವೆನ ಮಾತ ಗೊಬ್ಬೊಂದು ಮಾತ ಬರೊಂದುಲ್ಲೇರು ಅಂಚಾದಿಪ್ಪನಾಗ ತುಳುನಾಡದ ಬಗ್ಗೆ ಬಂದಿತ್ತಿನ ತುಳುನಾಡದ ಜನಕ್ಲು ನಂಬಿಕೆ ಬದುಕುನಕ್ಲು ತುಳುವೆರೆ ನಂಬಿಕೆಯನ್ನು ಕೆಲವರು ಮೂಢನಂಬಿಕೆ ಪಂಪಿರ ಆಂಡ ಖಂಡಿತವಾದ್ಲ ತುಳುನಾಡದ ನಂಬಿಕೆ ಪಂಪಿನ ಮೂಢನಂಬಿಕೆ ಅತ್ತು ಅವು ನಮ್ಮ ಮೂಲ ನಂಬಿಕೆ ಅಂತ ಪಂಡಿದ್ರೆ ಯಾನು ಇಷ್ಟವಲ್ಲ ಅಂದಿತ್ತೆ ಇದೇ ಬೋಂಡ ಪಿಲಿಯ ಮಾರನೇಡು ಅನ್ಪಾರ ಇದಕ್ಕೆ ಘಟ್ಟ ಮಿತ್ತು ಬರ್ತನ ಅವು ಫ್ಯಾಷನ್ ಬಟ್ ಮೂಲ ನಮಗೆ ನಂಬಿಕೆ ಯಕ್ಷಗಾನ ಲಂಚನೆ ಮಿತ್ತು ಬೋಂಡ ಅವು ಒಂಜಿ ಕಲೆ ಆತಿ ಮೂಲ ಬಂಡಗನ ಆಗಿರ್ಬನ್ಲೆಕ್ಕ ನಾವು ಒಂಜಿ ಪರಕೆಗಳ ಸಂದವ ದದನ್ ಲಂಚಿ ಪ್ರಾಬ್ಲಮ್ಯಾಟಿಕ್ ದೇವಿ ನಂಬನ ಈಗ ದಾಲ ಕೊರತೆ ಆಟ ಕೊರಪ ಅಂಚನೆ ದೈವಾರಾಧನೆ ಕೆಲವುಂಡು ಇತ್ತ ಮಿತ್ತಕ್ಲಂಗೆ ಇರ್ಬನ್ಲೆಕ್ಕ ಮೂಢನಂಬಿಕೆ ಬಟ್ ಮೂಲ ನಂಬಿಕೆ ಶುರುವಾಯಿನ ಇಂಚ ಒಲ್ಪಾಡ್ದು ನಮ್ಮ ದೈವಾರಾಧನೆ ಸ್ಟಾರ್ಟ್ ಹಾಕೊಂಡು ದೈವಾರಾಧನೆ ಒಲ್ತು ಸುರಾಪುರ ನಿಂತಲ್ಲ ಇಂದು ನಮ್ಮ ಪ್ರಕೃತಿಕವಾದ ನಮ್ಮ ಒಂದು ಬತ್ತಿನ ನಮ್ಮ ಹಿರಿಯಾಕಲ ಕಾಲಾಡ್ದೆ ಅಪ್ಪಗ ಇನಿಕ್ಕಾಣಕ ಕೆಲವು ವ್ಯತ್ಯಾಸಲಾದಿ ಕಾಲಕ್ಕೆ ತಕ್ಕಂದಿನ ಕೋಲ ಬತ್ತಿ ಆಂಡ ಈ ತುಳುನಾಡದ ದೈವಾರಾಧನೆ ನಮ್ಮ ದುಮ್ಮುಡ್ದೆ ನಮಕ ದಾದನೆ ಆವಾಡು ಸುರು ಬರ್ಪಿನ ಪುದರಿ ಏರ್ನ ಕೆಂಡ ದೈವಡೆ ದೇವೆರಡ್ದು ಒಂಜಿ ಮುಟ್ಟು ತೀರ್ಥಂದಿತ್ತಂಡಲ್ಲ ಜನಕ್ಲು ಸುರೂಕು ಪೋದು ಪಾತೆರನೆ ಎರಡಕೆಂಡ ದೈವಡೆ ಸ್ವಾಮಿ ದೈವನೇ ಇಂಕಿಂಚ ಆಂಡ ದೈವನೇ ಐನ ನಡಪಾದ ಕೊರ್ಲ ಅದನ್ನ ಎನ್ನ ಕಷ್ಟನ ದೂರ ಮಲ್ತು ಕೊರ್ಲ ಅಂತ ದಯಪಂಡ ಒಲ್ತು ಆರಂಭ ಪನ್ಪಿನ ನಮಕ್ ಏರೆಗ್ಲ ಸಾಧ್ಯ ಇಜ್ಜಿ ತುಳನೆ ಮಲ್ಪೆರ ಸಾಧ್ಯ ಇಜ್ಜಿ ದೈವ ಪನ್ಪಿನ ಒಂಜಿ ಕಡಲಿತ್ತಿಲಕ ಅವನ್ ಏರೆಡ್ದ ತುಳನೆ ಮಲ್ಪೆರ ಸಾಧ್ಯ ಇಜ್ಜಿ ಅಂಚಾದಿಪ್ನಾಗ ಈ ದೈವಾರಾಧನೆ ವಾ ರೀತಿ ಪಂಡ ಯಾನ್ ಪಂಡಿಲ್ಲ ಕಲೆ ಮುಲ್ಪಲ ವಿಷಯ ಬರ್ಪಣೆ ಓಡೆ ಪಂಡ ನಂಬಿಕೆಗೆ ಅಂಚಾದಿಪ್ನಾಗ ವಾ ರೀತಿ ಆಂಡ್ ವಾ ರೀತಿ ಪೋಂಡು ಇತ್ತೆ ವಾ ರೀತಿ ಆ ಒಂದುಂಡು ಪನ್ಪಿನ ಲೆಕ್ಕಾಚಾರ ಅಪ್ಪಾಗ ನಂಬಿಕೆಡು ನಮಕಿತ್ತೆ ಈ ಕೇಳಲಕ್ಕನೆ ವಾ ರೀತಿ ಆರಂಭ ವಾ ರೀತಿ ಆರಂಭ ಅಣ್ಣ ಈ ತುಳುವೆರೆನ ಒಂಜಿ ನಂಬಿಕೆದ ವಿಚಾರ ಪನೊಡು ನಿತ್ತಂಡ ಪೆದ್ದಂಡ ಅಪ್ಪೆಲ ದೈವನೇ ತಾಂಗಡ ತಮ್ಮಲೆಲ್ಲ ದೈವನೇ ತರೆಬೇರಿ ಒರಿಪಾವನ ಶಕ್ತಿ ದೈವಳಿಗೆ ಉಂಡು ಪನ್ಪಿನ ನಂಬಿಕೆ ಅಂಚಾದಿಪ್ಪನಾಗ ಇಂದು ಇನಿ ಕೋಡೆದ ಕಟ್ಟತ್ತು ಅನಾದಿ ಕಾಲರ್ದು ಬತ್ತಿನ ಚಿತ್ತನ ಕಟ್ಟಂದು ಪಂಡ್ರೆ ಏನು ಇಷ್ಟ ಮೊಕಂಜಿ ದೇವರನ್ನ ನಮ್ಮನಾಗ ನಮ್ಮ ಮಂತ್ರ ಅವು ಪುರ ಅನ್ಪ ಅನ್ನ ದೈವಡ ಪುರ ಸೀದಾ ಬೋದು ಪಾತಿರ್ಲೆಕ್ಕ ಪಂಡ ನೇರ ಒಂಜಿ ನಮಕ್ ಇಲ್ಲದ ಹಿರಿಯಕಲ್ಡ ಬೋದು ಪಾತಿರ್ಲೆಕ್ಕ ನಮ್ಮ ಇಜ್ಜನ ನಂಬು ನೆಂಚರಿ ನಮ್ಮ ಹಿರಿಯಕಲ್ ಅವು ಇಂಚ ಪಂಡ ಬೇತೆ ಓಲ್ ಪೋಂಡ್ಲ ದೇವರಡ ಪಂಡ ಪೂಜೆ ಅನ್ಪೋಡು ಓಳ ಪರಕೆ ಕೊರಡ ಪಣ್ಣಲ್ಲ ಅಲ್ಲೊಂದು ಮಂತ್ರ ಅವನೋಡು ಜನ ಪ್ರಾರ್ಥನೆ ಅನ್ಪೋಡು ನಮ್ಮ ದೈವಡ ಪ್ರಶ್ನಪತ್ರಿಕೆ ಸೀದಾ ಬೋದು ಪಂಪ ಇಲ್ಲದಕ್ಕೆಲ್ಲ ಈತನ ಜೋಕಲ್ ಸಹಿತ ಬೋದು ಕಾಪುಲೇಂದ ನಮ್ಮ ಒಡ್ಡೆ ಬೆಲೆ ಸುದ್ದಿ ಅಣ್ಣಗಲ್ಲ ದೈವಡ ಪಂಡ ದೇವಪ್ಪ ಅವು ಈ ತುಳುನಾಡಿಗೆ ಗೊತ್ತಿರೋಂಚಿ ಐತ ಬಗ್ಗೆ ಅವೆತ್ತ ಬಗ್ಗೆ ಪನೋಡು ಇತ್ತನ ತುಳುನಾಡು ದೈವಳು ಬಯಕ್ನೆದಾದ ಕೆಂಡ ತೋಡದ ನೀರ್ಲ ಕಾಡದ ಪುರ್ಪಲ ಮನಸ್ಸು ದಿಂಜಿನ ಭಕ್ತಿ ಈ ಮನಸ್ಸು ದಿಂಜಿನ ಭಕ್ತಿಡು ಇರು ದಾದ ಪೋದು ಕೇಂಡರ್ನಿತ್ತಲ್ಲ ಅವು ನಡಪುನ ಖಂಡಿತವಾಗಿ ಚಿತ್ತ ವಿಚಾರ ದಾಯ ಪಂಡ ದೈವಳಿಗೆ ಮಂತ್ರ ಉಳು ಇಜ್ಜಿ ದೈವಳಿಗೆ ಇಪ್ಪುನಿಂಚಿನ ಮನಸ್ಸು ದಿಂಜಿನ ಒಂಜಿ ಪ್ರಾರ್ಥನೆ ಅತ್ತೆ ಯಾನಿತ್ತೆ ಪಂಡಿಲಕ್ಕನೆ ಇರು ಒಂಜಿ ಕಾಡದ ಪುರ್ಪ ನಮ್ಮ ಕೇಪುಲೊಂದು ದಾದ ಪಂಪ ಕಾಡದ ಕೇಪುಲ ಅವೇನದು ಇದು ಸ್ವಾಮಿ ದೈವಲಯ ಅಂತ ಪಂಡತ್ತು ನಮ್ಮೊಂದು ಬತ್ತಿನಲ್ಲಿ ಯಾವನು ದಯಪಂಡ ನಮ್ಮ ಹಿರಿಯಾಕ್ಲ ಕಾಲಾಡ್ದು ನಿನ್ನೆ ಮಲ್ದ ಬತ್ತೀನಿ ಇನಿ ಆಚಾರ ವಿಚಾರ ಅನೇಕ ಆಡಂಬರ ರೀತಿ ಆನಂದಿತ್ತಂಡಲ್ಲ ದೈವಳುಕೇನೆ ಮನಸ್ಸದ ಭಕ್ತಿ ಇರೆಗೆ ಮನಸ್ಸದ ಭಕ್ತಿ ದೈವದ ಮಿತ್ತೊಂಜಿ ಎಡ್ಡೆ ನಂಬಿಕೆ ಉಂಡ ನಮ್ಮ ನೆನೆತಿನ ಕಾರ್ಯ ಆಪುಂಡು ಪನ್ಪಿನ ನಮ್ಮ ತುಳುವೆರಿನ ನಂಬಿಕೆಲ್ಲ ಸತ್ಯ ಅಲ್ಲ ಮತ್ತೆ ನಮ್ಮ ಆಟಿ ತಿಂಗೊಳ್ಳಲ್ಲ ಮತ್ತೆ ಪ್ರತಿ ಇಲ್ಲಲ್ಲ ಅಗೆಲ ಬಟ್ ಕೆಲವು ಪನ್ಪೇರು ಆಟಿ ತಿಂಗಳು ದೈವಲ್ಲ ಘಟ್ಟ ಬರ್ತವಂತ ಅವು ಬುಕ್ಕ ಅಗೆಲ ಇಂಚವಾಡು ಈ ವಿಚಾರದ ಬಗ್ಗೆ ಪನೊಂದಿತ್ತನ ನಮ್ಮ ತುಳುವೆರಿನ ಒಂಜಿ ನಂಬಿಕೆ ಪತ್ತನಾಜೆಡ್ದ ಬುಕ್ಕ ಈ ಪೊರ್ತುಡು ಒಂಜಿ ದೈವಳು ಮಾತ ಘಟ್ಟ ಮಿತ್ತಾರನೆ ಪನ್ಪಿನ ಲೆಕ್ಕಾಚಾರ ಆಂಡ ನಮ್ಮ ತುಳುನಾಡು ಇತ್ತೆ ವಿಶೇಷವಾದ ಕಲ್ಲುರುಟಿಕಾದಿಪ್ಪು ಮಂತ್ರ ದೇವತೆಗೆ ಈ ರೀತಿಯ ದೈವಳಿಗೆ ಮಾತ ಚಾವಡಿದ ದೈವಳಿಗೆ ಮಾತ ಈ ಪೊರ್ತುಡು ಆ ಆಟಿದ ಸಮ್ಮನ ಮಾತ ಮಲ್ಪನಂಚಿತ್ನ ಕಟ್ಲೆ ಇಂದು ಎಂಚಾಂದ ಪಂಡ ನೆಟ್ಟು ಇತ್ತೆ ಕೆಲವು ಆಡಂಬರ ಪರ ಸುರು ಆತನ ಅಗೆಲದ ಕಟ್ಲೆಟ್ಲ ಆಡಂಬರ ಸುರು ಆತನ ಒಡೆ ಮುಟ್ಟಾಗ ಪಂಡ ಕ್ಯಾಟ್ರಿಂಗ್ದ ಮನಸ್ಸು ಬರ್ಪನ ಅಡೆದ ಆಂಡ ದೈವಾರಾಧನೆದ ಮೂಲ ಕಟ್ಲೆ ಇಂಚೊಂಡು ನಮ್ಮ ಹಿರಿಯಾಕ್ಲು ಆ ರೀತಿ ಮಲ್ತೊಂಬತ್ತೇರು ಆಟಿ ತಿಂಗಳು ಮಲ್ಪನಂಚಿನ ಅಗೆಲು ತಮ್ಮ ನಾವಾಡು ಅತ್ತಂಡ ದೈವಳಿನ ಮಾತ ಒಂಜಿ ಸಂಸಾರ ಒಟ್ಟು ಗುಂತು ಆ ಕೋರಿದ ಬಂಟೆ ಬರ ಮಲ್ತದ ದೈವಳಿಗೆ ಅರ್ಪಣೆ ಮಲ್ಪನಂಚಿನ ಅಗೆಲು ಇಂದು ಪೂರ ಆಟಿದ ತಿಂಗಳು ದುಮ್ಮುಡ್ದೆ ಆ ಒಂದು ಬತ್ತಿನ ಅಂಚಾದು
ದಾದನ ಒಂಜಿ ಇಂಚಿನ ವಿಚಾರಕ್ಕೆ ಪೂರ ಇಂಚಿನ ದೈವಳಿನ ವಿಚಾರ ಪೂರ ಆಟಿ ಪನ್ಪಿನ ಒಂಜಿ ಮಾರಿ ಒಂಜಿ ಮಹತ್ವ ಆಯ್ನಂಚಿತ್ನ ದಿನ ಅಂತ ಪನೊಲಿ ಅಂಚನೆ ಆಟಿದ ವಿಚಾರಡ ಪನೊಡೊಂದು ಇತ್ತನ ಮಂತ್ರ ದೇವತೆನ ಕಟ್ಲೆಟ್ಲ ಅಂಚನೆ ಮಂತ್ರ ದೇವತೆ ಆಟಿತ ಪದಿ ಬುಧವಾರ ದಿನ ತಾನಿ ಬತ್ತಲು ಪನ್ಪಿನ ಒಂಜಿ ನಂಬಿಕೆ ಅಂಚಾದಿಪ್ಪನಾಗ ಆಟಿ ಪನ್ಪಿನ ಒಂಜಿ ಜನಕ್ಲೆಗ್ ಒಂಜಿ ವಿಶೇಷ ಅಂದೇ ಪನೊಲಿ ವಿಶೇಷ ಆ ರೀತಿ ಪಂಡ ಇಂಚಿನ ವಿಚಾರಗಳು ಅತ್ತೆ ಇತ್ತೆ ನಮ್ಮ ಆಟಿದ ಬಗ್ಗೆ ಪನೊಡೋದು ಇತ್ತನ ಆಟಿ ಕೂಟ ಅವು ಇದಾವು ಪೂರ ಉಂಡು ಆಂಡ ಆಟಿ ಪನ್ಪಿನ ದುಂಬು ಆ ರೀತಿ ದುಂಬದ ಹಿರಿಯಾಕ್ಲ ನಂಬಿಕೆ ಎಂಚ ಪಂಡ ಆಟಿ ಪನ್ಪಿನ ಆಡೊಂದು ಬರ್ಪುಂಡಿಗೆ ಸೋಣ ಪನ್ಪಿನ ಸೀದಾ ಬರ್ಪುಂಡಿಗೆ ಆಟಿಟ ಪುಟ್ಟಿನಾಗ ಆನೆದ ಬಲಗೆ ಪನ್ಪಿನ ಲೆಕ್ಕಾಚಾರ ಪಂಡ ಕಷ್ಟದ ಒಂಜಿ ತಿಂಗಳು ಪೊರ್ತು ಅವಾಗ ನಮ್ಮ 365 ದಿನ ಮನಸ್ ಮಲ್ಪ ಪೂರ ಮಲ್ಪ ಅಂಚಾದಿಪ್ಪ ನಮ್ಮ ಒಂಜಿ ಚಾವಡಿ ನಮ್ಮ ಒಂದು ಬತ್ತಿನ ಚಾವಡಿ ತಪ್ಪೇಗ ಒಂಜಿ ಅಗೆಲು ಪಾಡುವ ಪನ್ಪಿನ ರೀತಿ ತುಂಬದ ಆರಾಧನೆ ಪ್ರಕಾರವಾದ ಅಗೆಲು ಮಾತಾಡ್ತಾ ಬರೋದು ಅವೆ ಈ ತೇರ್ ಬಲ್ಲಗೆ ಕ್ಯಾಟ್ರಿಂಗ್ ವನಸ್ತು ಕ್ಯಾಟ್ರಿಂಗ್ ದೇಗತ್ತ ಅವು ಬಲ ಸಂಚರಣ ಡಿನ್ನರ್ ದ ಲೆಕ್ಕ ಅದು ಅವು ಹತ್ತು ನಮ್ಮ ಅಂಜಿ ನಮ್ಮ ಎಂಚ ನಮ್ಮ ನಂಬೆ ನಮಕ್ ಎಂಚ ತೀರ್ನ ಅಂಚ ಪಾಡುದ ಲೆಕ್ಕ ಯಾಕೆ ಇಂಚಿನೇ ಕಟ್ಟಪಾಡ್ದಲ್ಲ ಇಂಚಿ ಅಣ್ಣ ಇತ್ತೆ ಒಂಜಿ ನಾರ್ಮಲ್ ಅದು ಬಲಸನಕ್ಕೆ ಇತ್ತದ ಜನರೇಷನ್ಗೆ ಇತ್ತೆ ದುಂಬದಾಗಲಿ ಇತ್ತನಾಗಲೇ ಗೊತ್ತು ಇತ್ತ ಗೊತ್ತು ಬಟ್ ಈಗ ಎಂಚ ಒಂಜಿ ಪದ್ಧತಿ ನಿಪುಣತೆ ಕೋರಿಗೆ ಇರ್ಪನ ಬೊಕ ಆಯ್ತು ಒಂಚೂರು ಪನೊಲಿ ಇತ್ತೆ ಒರಿಯೊರಿನ ಚಾವಡಿಡು ಒಂಜೊಂಜಿ ರೀತಿಯ ಆಚರಣೆ ಇಪ್ಪುಂಡು ಒರಿಯೊರಿನ ಒಂಜೊಂಜಿ ರೀತಿಯ ಆಲೋಚನೆಯಲ್ಲಿ ಇಪ್ಪುಂಡು ಆಂಡ ನಮ್ಮ ಮುಖ್ಯವಾದ ಮಲ್ಪುಡ ನಿಧಾನ ಪಂಡ ದೈವಗು ಸಂಧಿ ಲೆಕ್ಕನ ನಮ್ಮ ಕಲ್ಪಲ ಯಾನ್ ಪನ್ಪುನು ಆ ರೀತಿ ಮಲ್ಪ ಇತ್ತೆ ಒಂಜಿ ಕೋರಿ ಬಂಟೆ ನಮ್ಮ ಪ್ರಾರ್ಥನೆಡ ಪನ್ಪ ಎಂಗ್ಲ ಮಲ್ತಿನ ಬಂಟಡಾವಡು ಪುತ್ತಾಯ್ತು ಉಡರಡಾವಡು ಮಲ್ತಿನ ಅಡ್ಡಿಲಿಡಾವಡು ಸಾರ ಬಗೆದ ತಪ್ಪಿಪ್ಪು ಸತ್ಯಲೆ ತಪ್ಪಿತ್ತಿನ ತಪ್ಪನ್ನು ಉಡುಮಂತು ಕೊರ್ಲೆ ಎಂದು ಪನ್ಪುನು ಪ್ರಾರ್ಥನೆ ನಮ್ಮ ಮಲ್ಪ ಇಂದು ನಮ್ಮ ನಂಬಿಕೆ ದಯಗಿ ವಿಚಾರದ ಬಗ್ಗೆ ಪನೊಡೊಂದು ಉಳ್ಳೆ ಪಂಡ ಈ ರೀತಿ ಕೇಂಡರು ಆ ರೀತಿ ಮಲ್ಪೊಡು ಒರಿಯೊರಿನ ಆಲೋಚನೆ ಒಂಜೊಂಜಿ ರೀತಿ ಕೆಲವು ಕಡೆ ಕಲ್ಲುಟ್ಟಿಗೆ ಐನೀರೆ ಪಾಡುವರು ಕೆಲವು ಕಡೆ ಮೂಜಿರೆ ಪಾಡುವರು ಅವು ಆ ಇಲ್ಲಾಲು ಹಿರಿಯಾಕ್ಲೆಜ್ಜ ಮಲ್ತ ಬರ್ತಾರೆ ಆ ರೀತಿ ಅಂಡ ಇತ್ತೆದ ಸಂಪ್ರದಾಯ ಇತ್ತೆ ನಮ್ಮ ಎಕಡೆ ವಿಚಾರ ಪಂಡಿಲಕ್ಕನೆ ಕ್ಯಾಟ್ರಿಂಗ್ ಇತ್ತೆ ಆಕರ್ಷಣಾ ರೀತಿ ಪಂಡ ಎನ್ನ ಇಲ್ಲಲ್ಲಿ ಯಾನ್ ಮಲ್ತೆ ಆ ಹಿಡಿದು ಜಾಸ್ತಿ ಎನ್ನ ಇಡ ಆ ರೀತಿ ಆಯ್ರ ಬಲ್ಲ ಲೆಪ್ಲೆ ಜನಕ್ಲೆ ಲೆಪ್ಲೆ ಭಕ್ತಿ ಪುಟ್ಟಾಲೆ ಭಕ್ತಿ ಪುಟ್ಟಾಲೆ ಪಂಡ ಅಂಚತ್ತೆ ತನ್ನಾತಿಗೆ ಭಕ್ತಿ ಬರ್ಪಿಲ್ಲಕ ನಮ್ಮ ನಮ್ಮ ಒಂಜಿ ಭಕ್ತಿ ನಮ್ಮ ದೈವಳಿಗೆ ನಮ್ಮ ಸೇವೆ ಮಲ್ತಾಂಡ ಖಂಡಿತವಾದ್ಲ ಅಲ್ಲೊಂಜಿ ಭಕ್ತಿ ಪನ್ಪಿನ ಖಂಡಿತವಾದ ಅಲ್ಲ ಪುಟ್ಟುಡು ಪನ್ಪಿನ ಒಂಜಿ ನಮ್ಮ ಒಂಜಿ ತುಳುವೆರಿನ ಒಂಜಿ ವಿಚಾರ ಅಂಚಾದಿಪ್ಪನಾಗ ಆಟಿದಾಗೇಲು ಆ ರೀತಿ ಪಂಡ ಇಲ್ಲಲ್ಲ ಆಯಾಯ ಇಲ್ಲಾಡೆ ಕಾವಡು ಅತನ ಆಯಾಯ ಕುಟುಂಬ ಕಾವಡು ಅವತ್ತನ ನಂಚಿತ್ನ ಒಂಜಿ ರೀತಿ ಪನ್ಪಿನ ಇಪ್ಪುಂಡು ಆ ರೀತಿ ಮಲ್ತೊಂದು ಪೋಡು ಬುಕ್ಕ ಇತ್ತೆ ಕೆಲವು ದೈವಗಳಿಗೆ ನಮ್ಮ ಕೋರಿ ಬಂಟೆ ಮಲ್ಪ ಇತ್ತೆ ಕಲ್ಲುಟ್ಟಿಗೆ ಅವಳು ಕೋರಿ ಬಂಟೆ ಮಲ್ಪುಣೆ ಅವಿಡದ ಬುಕ್ಕ ಐನ ಅಟಿಲು ಮಲ್ಪುಣೆ ಐನ ಅಟಿಲು ಮಲ್ಪನಾಗಲ್ಲ ನಮ್ಮ ಪನ್ಪ ಪುಂಜನಕ್ಲು ಪುರ ಆ ರೀತಿ ಮಲ್ಪ ಮಲ್ಪೆರ ಬಲ್ಲಿ ಪನ್ಪಿನ ಶುದ್ಧಾಚಾರದ ವಿಚಾರ ಪುರ ನಮಗೆ ತೆರೆದುಂಡು ಅಂಚಾದ ಆ ರೀತಿ ಮಲ್ಪುಣ ಅಂಚಿತ್ತ ಬೊಕ್ಕ ಇರೆಪಾರ್ದು ಒಂಜಿ ಇಡೀ ಇಲ್ಲಗ ಒಂಜಿ ಒಂಜಿ ತೀರ್ಥ ಶುದ್ಧ ಮಲ್ಪುಣ ಜಾಗೆಲೆನು ಮಾತ್ರ ಶುದ್ಧ ಮಲ್ಪುಣ ಬೊಕ್ಕ ಆ ನಮ್ಮ ಅಟಿಲು ಪುರ ಬಲಸುನೆ ಅಲ್ಪಲ ಕೇಪುಲ ದೇರೆಗೆ ಕೇಪುಲದ ಪೂಗು ನಮ್ಮ ಮಾನ್ಯತೆ ಕೊರ್ಪ ನಿನ್ನೆದೀದಿ ಮಾನ್ಯತೆ ಕೊರ್ಪ ಒಂಜಿ ಮನೆ ಇಟ್ಟು ದೈವಗ ಅಂಚಿತ್ತನ ನಮ್ಮ ಹಿರಿಯಾಗ್ಲ ಸಂಬಂಧ ಅಂದ್ ಖಂಡಿತ ಸಂಬಂಧವಾಯಿನ ಚಿತ್ತ ವಸ್ತುಲೇನು ಮಾತ್ರ ದೇದು ಪ್ರಾರ್ಥನೆ ಮಲ್ತನ ದೈವಗ ಸಂದಿಡು ಅಂತ ಅರ್ಥ ದಯಪಂಡ ಇರು ವಿಶೇಷವಾದ ಅಗಿಲದ ಬಗ್ಗೆ ಕೇಂದ್ರ ಅಗೇಲದ ಬಗ್ಗೆ ಪನೋಡೊಂದು ಇತ್ತನ ಅಗೇಲು ಪನ್ಪಿನ ಕಲ್ಲುರುಟಿಗೆ ಬಾರಿ ವಿಶೇಷ ಸಾರ ಸಾರ ಅಗೇಲು ಪಡೆಪುನ ಕ್ಷೇತ್ರ ಪಂಡ ಪಣೋಲಿ ಬೈ ರೇತೆ ವಾ ದೈವಳಿಗ್ಲ ವಾ ಕ್ಷೇತ್ರ ಇಟ್ಲ ಅಂಚಿತ್ತನ ಸೇವೆ ಇಜ್ಜಿ ಅಪ್ಪಾಗ ನಮ್ಮ ಆಲೋಚನೆ ಮಲ್ಪೋಡು ಅಪ್ಪೆಗೆ ಅಗೇಲು ಕೊರ್ನೆಲ್ಲ ಸಂದೇಹ ಆಪುಂಡು ಅಪ್ಪೆಗೆ ಭಕ್ತಿಯಾನುಸಾರ ಪ್ರಾರ್ಥನೆ ಮಂತ್ರನೆಲ್ಲ ಸಂದೇಹ ಅಪ್ಪೆಗೆ ಇಷ್ಟವಾಯಿನ ಅಂಚಿತ್ತ ಒವ್ವೇ ಸೇವೆ ಕೊರ್ನಲ್ಲ ಅಥವಾ ನಮ್ಮ ಕಷ್ಟ ಕಾರ್ಪಣ್ಯ ದೂರ ಹಣ ಪನ್ಪಿನಕ್ಕೆ ವಾ ಸೇವೆ ಕೊರ್ನಲ್ಲ ಸಂದೇಹ ದಾಯ ಪಂಡ ಯಾನ್ ದಾಯಿ ವಿಚಾರ ಪಂಡೆ ಪಂಡ ಅಗೇಲು ಪನ್ಪಿನ ದೈವಳಿಗೆ ಅರ್ತಿ ಪಿರ್ತಿದ ಸೇವೆ ಅಂದೆಲ್ಲ ಪಣೋಲಿ ನಮ್ಮ ಕೋಲಾನಗರ ಲಾಸ್ಟ್ ಒಂಜಿ ಪ್ರಕ್ರಮ ಇಪ್ಪು ಪೂರ ಸೇರಿ ಅವಟ್ಲ ಅರೆ ಖುಷಿ ಅಪ್ನೆ ಅವೇ ಪೋದು ಆ ಟೈಮ್ ಕನೇ ಒಂಜಿ ಪ್ರೀತಿ ದೆತೋನ್ ವೇರ ಅಂಜಿ ಬಾರ್ನೆ ಪನ್ನ ಲೆಕ್ಕ ಪಂಡಿಲ ಕನೆ 365 ದಿನ ನಮ್ಮ ಮನಸ್ ಮಲ್ಪ ಅನ ನಮ್ಮ ದೇವರಿಗೆ ನಮ್ಮ ದೈವಳಿಗೆ ಒಂಜಿ ಕಿಂಚಿತ್ತರು ಪಡ ಒಂಜಿ ದಿನ ಅದೇ 365 ದಿನ ಆರ್ ನಮ್ಮ ಕೋಣ ಸನ್ ಪಡ ನಾವು ಒಂಜಿ ದಿನ ಆರೆಗೆ ಕೊರ್ಪಣ ಅನ ಇತ್ತದರಂಡ ಚೂರು ಫ್ಯಾಷನ್ ಅದೇ ಅಣ್ಣ ಇತ್ತೆ ಆಟಿ ತಿಂಗಳು ಮಸ್ತ್ ಕಷ್ಟದ ತಿಂಗಳು ಬೊಕ್ಕ ಎಡ್ಡೆ ತಿಂಗಳು ಅತ್ತಂದು ಬರ ಮನ್ಪ ನಮ್ಮ ತುಳುನಾಡದ ಪ್ರಕಾರ ಅಂಡ ಈ ಸುರೂತ ಪರ್ಬ ನಾಗರಾಧನೆ ಶುರು ಒಬ್ಬನೇ ಆಟಿಟ್ಟು ಆಗಿದ್ದ ಅನ್ಪ ಅವೇ ಇತ್ತೆ ಆಟಿದ ಬಗ್ಗೆ ಪನೊಂದಿತ್ತಿಲ್ಲ ಆಟಿ ಎಡ್ಡೆ ಹತ್ತೊಂದು ದಾಯ ಪನೊಂದಿತ್ತೇರು ಪನ್ಪನ ಲೆಕ್ಕಾಚಾರ ಎಲ್ಲ ಒಂಜಿ ಆಲೋಚನೆ ನೆಂಚ ಪಂಡ ಕಷ್ಟದ ತಿಂಗಳು ಉಂದು ಪಂಡ ಈ ಬೆನ್ನಿ ಮಲ್ಪೆರ ಕಾವಡು ಹೆಚ್ಚಿನ ಬೇತೆ ಬೇತೆ ವಿಚಾರ ಈ ಬರ್ಸಪುರ ಬರ್ಪನ ಪೊರ್ತು ಇಂಚಿನ ಕಾರ್ಯಪುರ ಇಪ್ಪನಾಗ ಶುಭ ಕಾರ್ಯ ಮಾತ ಮಲ್ಪನೆ ಬಾರಿ ಒಂಜಿ ಕಷ್ಟಕರವಾಯಿನಂಚಿತ ತಿಂಗಳು ದಯ ಪಂಡ ಇತ್ತೆ ಒಂಜಿ ಮದಿಮೆ ತೆಪ್ಪೋಡೊಂದು ಇತ್ತನಲ್ಲ ಬಾರಿ ಭಂಗ ಒಂಜಿ ದುಂಬು ಪುರ ವ್ಯವಸ್ಥೆ ಇಜ್ಜಾಂಡ್ ಇತ್ತೆ ಪುರ ವ್ಯವಸ್ಥೆ ಇಪ್ಪ ಆಂಡ ದುಂಬು ಪುರ ವ್ಯವಸ್ಥೆ ಇಜ್ಜಾಂಡ್ ಅಂಚಾದಿಪ್ಪನಾಗ ದುಂಬುದ ಹಿರಿಯಾಕ್ಲ ಒಂಜಿ ನಂಬಿಕೆ ಕಷ್ಟದ ತಿಂಗಳು ಹೂವೆ ಒಂಜಿ ಅಂಚಿಂಚಿ ಪೋಪುನ ವರ್ಕ್ನ ಒಂಜಿ ವ್ಯವಸ್ಥೆ ಅವಡು ಅವು ಪೂರ ಸರಿಯಾದ ಇಜ್ಜಂದು ಹಿಡ್ದಾದ್ರೆ ಆಟಿ ಪನ್ಪಿನ ಒಂಜಿ ಕಷ್ಟದ ತಿಂಗಳು ಆ ಪೊರ್ತುಟ್ಲಂಚೆ ನಮ್ಮ ತುಲೆ
ನಮ್ಮ ಕೈತಲ್ ತಿಕ್ಕೊಂಚಿನ ತೇವುತ ಜಂಕ್ ಇಂಚಿನ ಇನ್ನು ಮಾತ ಆಟಿಲ್ ಮಲ್ತು ಪೂರ ಒಣಸ್ ಮಲ್ತೊಂದು ಇತ್ತಿನ ಕಾಲ ಅವಿಟ್ಲ ನಾಗನ ಒಂಜಿ ನಾಗರ ಪಂಚಮಿ ಈ ತಿಂಗಳು ಬರ್ಪನ ಅಪ್ಪ ಒಂಜಿ ಎಂದು ಅಂದ್ ಪಂಡತ ಕೇಳಿನ ಕೆಲವರಿಗೆ ಆಷಾಢ ಪಂಡ ಕೆಲವು ಕನ್ನಡದ ಆಷಾಢ ಪಂಪಿನ ತಿಂಗಳು ಅವೇನಾಕ್ಲದೆ ತೊಂದ್ವೇರಿ ನಮಕ್ ಆಟಿ ಪಂಪ ಅಣ್ಣ ನಾಗರ ಪಂಚಮಿ ಪಂಪಿನ ಮಾತ್ರೆಗಳ ಬರ್ಪನೆಂಟ್ ಆದ್ರೆ ಅವೊಂಜಿ ಎಡ್ಡೆ ರೀತಿತ ಒಂಜಿ ಪಂಡ ದೇವೇರನ ಒಂಜಿ ಸೇವೆಗೆ ಒಂಜಿ ಎಡ್ಡೆ ರೀತಿತ ವಿಚಾರಣೆ ಪಂಡ ನಾಗನ ನಾಡು ನಮ್ಮ ದೂರ ಪೋಡ್ನಜ್ಜಿ ನಮ್ಮ ಜಾಗಿಟ ಇಟ್ನೆಡ್ದಾದ್ರ ಅವು ಒಂಜಿ ಆ ಪುರ್ತಗಾಪನ ಸೇವೆ ಅಂತ ಪಂಡ ಅಂಚಾದ ಆಟಿ ಪಂಪಿನ ದಾಯ ಎಡ್ಡೆ ಹತ್ತಂದು ಪಂಪಿನ ವಿಚಾರ ಪಂಡ ಅವು ಇಂದ್ವೆ ಕಷ್ಟದ ತಿಂಗಳು ಪಂಪಿನ ಲೆಕ್ಕಾಚಾರವಾದ ಕೊಂಚ ಬಂಡ ನಾಗರದ ನೀರ್ಮಲಕ್ಕೆ ನಮ್ಮ ಜಾಗಡೆ ಮಾತ್ರ ಇಲ್ಲಲೇ ಇಪ್ಪೇರು ಅಪ್ಪಗಿತ್ರ ಮಾತ್ರ ನಾಗರದ ಮಲ್ಲ ವಿಷಯ ಪೂರ ಸೇರು ಅಂಚಲ ಆದಿಪ್ಪು ಆಟಿಡೆ ಬರ್ತೇನೆ ಒಂದು ಈತ್ನೆ ನಮ್ಮ ತುಳುನಾಡದ ಬಗ್ಗೆ ದೈವಾರಾಧನೆ ಬಗ್ಗೆ ನಾಲ್ಲ ಶುರು ಮಾಡ್ತೀಜ ನೆಕ್ಸ್ಟ್ ಎಪಿಸೋಡ್ ಶುರು ಅನ್ಪುಗ ಅದು ತುಳುನಾಡದ ಬಗ್ಗೆ ಮಂತರು ನಾಗರಾಧನೆ ಬಗ್ಗೆ ಚೂರು ಲೈಟ್ ಅದು ನಮ್ಮ ತೆರಿಪಾಯ ಈ ದೈವಾರಾಧನೆ ಬಗ್ಗೆ ಪನ್ಪುಂಡ ಶುರು ಕಾದು ಒಲ್ಪದ ಉದಾದ ಇಂಚ ಪದ್ಧತಿ ಶುರು ಆಂಡ್ ಬೊಕ ಐಕ್ ಮನ್ಪುನ ಬೇಲೆ ದಾಖಲೆ ಚಾಕ್ರಿ ಮನ್ಮಕ್ಳು ಬೇಲೆ ದಾಖಲೆ ಚಾಕ್ರಿ ಮನ್ಮಕ್ಳು ಅನ್ಪೆ ಎಲ್ಲ ದುಡ್ಡುಗೋಸ್ಕರ ಬೆನ್ಪುನ ಕಮ್ಮಿ ಐತೆ ದೈವದ ಚಾಕ್ರಿ ಅಂತ ಬೆನ್ಪೆ ಅವು ಇಂಚ ಐಕ್ ಕ್ಯಾಟಗರಿ ಅಂತ ಇರ್ಬೇಕ ಅವು ಇಂಚ ಸೇವೆ ನಡ್ತೊಂದು ಹೋಗ್ಕೊಂಡು ಈ ತುಳುನಾಡ ದೈವಳಿನ ವಿಚಾರ ಬನ್ನಗ ತುಳುನಾಡದ ದೈವಳಿಡ್ ಎಂಚಾಂದು ಕೇಂದ್ರನಿತ್ತನ ಪಂಡ ದೈವಾರಾಧನದ ಪದ್ಧತಿ ಎಂಚಾಕ ಕೇಂದ್ರನಿತ್ತನ ಪತ್ತಪ್ಪೆ ಜೋಕುಲು ಒಂಜಪ್ಪೆ ಜೋಕು ಲೆಕ್ಕನೆ ಮಲ್ಪನಂಚಿತ್ನ ಚಾಕ್ರಿ ಬೊಕ ದೈವದ ಚಾಕ್ರಿ ಮಲ್ಪೋಡೊಂದಿತ್ತಂಡ ಎಂಚಿನ ಏನೇ ಆದಿಪ್ಪಡು ಅವು ದೈವದ ಒಂಜಿ ಸೂಚನೆ ಆದಿಪ್ಪು ಮಣ್ಣ ದೈವನೇ ఆయన ಆಯ್ಕೆ ಮಲ್ಪುಣೆ ಅಂತ ಪನೋಲಿ ಅಂಚಾದ ದೈವದ ಒಂಜಿ ಚಾಕ್ರಿ ಮಲ್ಪೋಡೊಂದಿತ್ತನ ಹಾಗೆ ಯೋಗಲ ಬೋಡು ಭಾಗ್ಯಲ ಬೋಡು ದೈವದ ಅನುಗ್ರಹ ಜನ ಖಂಡಿತವಾದ ಮಲ್ಪೆರ ಸಾಧ್ಯ ಇಚ್ಚಿ ಅವಾಗ ಇತ್ತೆ ಪಂಡೆ ಎಂಚ ಪಂಡ ಪತ್ತಪ್ಪೆ ಜೋಕ್ಲು ಒಂಜಪ್ಪೆ ಜೋಕ್ಲು ಇತ್ತೆ ಲೆಕ್ಕನೆ ಈ ಕೊಡ್ನಾಡ್ದ ಧರ್ಮನೇ ಇದು ಇಂದುವೇ ಒಂಜಿ ವಿಶೇಷ ಬೇತೆ ಬೇತೆ ವರ್ಗದಾಗ್ಲಿ ಬೇತೆ ಬೇತೆ ಜಾತಿ ತಕ್ಲಿ ಆಯಾಗ ಒಂಜೊಂಜಿ ರೀತಿ ತಕ್ಕೆ ಚಾಕ್ರಿ ಪೂರ ಕೊರ್ದು ಇತ್ತೆ ಉದಾಹರಣೆಗೆ ಪನೋಡೊಂದಿತ್ತಂಡ ಈ ಪಾತ್ರಿಲಿನ ಸಮುದಾಯ ಪನೋಡೊಂದಿತ್ತ ನಲಿಕೆ ದಾಖಲಾದಿಪ್ಪು ಪರವೇರಾದಿಪ್ಪು ಪಂಬದರಾದಿಪ್ಪು ಮಡಿವಾಳ ಸಮಾಜದಾಕ್ಲು ಸೇರಿಗಾರನಕ್ಲಾದಿಪ್ಪು ಇಂಚನೆ ಬೇತೆ ಬೇತೆ ವರ್ಗದಾಕ್ಲು ಬೇತೆ ಬೇತೆ ಸಂಸಾರದಾಕ್ಲು ಮಾತ್ರ ಸೇರ್ದು ಮಲ್ಪನಂಚಿತ್ನ ವಿಚಾರನ ನಮಕ್ ತುಯರ ತಿಕೊಂಡು ಅಂಚಾದ ಆಯಾಯನಕ್ಕೆ ಆಯಾಯ ಪಂಡತೆ ಉಳ್ಳೆ ಇತ್ತೆ ಉದಾಹರಣೆಗೆ ದೈವ ಒಂಜಿ ನೇಮ ಕಟ್ಟುನಾಕ್ಲ ಪಂಡ ಅಕ್ಲನೆ ಒಂಜಿ ವರ್ಗದಾಕ್ಲು ಉಳ್ಳೇರು ಸೇರಿಗಾರ ವರ್ಗದಾಗ್ಲು ಉಳ್ಳೇರು ಬೊಕ್ಕ ಈ ಜೀಟಿಗೆದ ಸಂಸಾರ ಪನ್ಪೇರು ಅತಂಡ ಮಡಿವಾಳ ಸಂಸಾರ ಪನ್ಪೇರು ಮುಕ್ಲು ಉಳ್ಳೇರು ಕುಂಟುಬಾಡ್ ನಂಚಿತ್ನ ಅತಂಡ ಹೊಜಾರ್ನ ಗಡಿಬತ್ತನಾಕ್ಲು ನಿಪ್ಪೇರು ಗುತ್ತಿನಾಕ್ಲು ನಿಪ್ಪೇರು ಇಂಚನೆ ಬೇತೆ ಬೇತೆ ರೀತಿ ತಾಕ್ಲು ಬೇತೆ ಬೇತೆ ರೀತಿ ಆಚರಣೆ ಮಾತ ಮಲ್ತೊಂದು ಪೋಪಿನ ಒಂಜಿ ಈ ಚಾಕ್ರಿ ದಾಖಲೆ ಪಡ ನಮ್ಮ ನೆಟ್ಟು ತುಯರ ತಿಕ್ಕೊಂಡು ಕೊಡ್ನಾಡ್ದು ಧರ್ಮಾಡು ಐಟ್ಲ ಒಟ್ಟು ಅದು ಒಂಜಿ ಈ ಜಾತಿ ಭೇದ ಇಜ್ಜಿಂದ ಒಟ್ಟಿಗೆ ಸೇರಿನಂಚಿನ ಕಲಾ ಪಂಡ ದೈವದ ದೈವ ಪಂಡ ಮೂಲ ನಮ ಕಾವಡ ನೆಂಚಿನ ದೈವದ ಸೇವೆ ಮಾತೆಲ್ಲ ಚಾಕ್ರಿ ದೈವದ ಸೇವೆ ಅಂದ್ರೆ ಖಂಡಿತ ದೈವ ಪಂಪಿನ ಮಾತ್ರ ಸಂಬಂಧ ಪಟ್ಟಿನ ದೈವಕ್ಕೂ ಜಾತಿ ನೀತಿ ಧರ್ಮ ದೈವ ಮಾತ್ರ ಅಕ್ಕೆ ಪೂರ ಜೋಕುಲು ಜೋಕುಲು ಅದಕ್ಕೋಸ್ಕರ ಹಂಚ ಪನ್ಪನೆ ನಂಬೋಲಿ ನಮ್ಮನಗ್ಲೇ ತಪ್ಪು ಅಂದ್ರೆ ಪೆಟ್ಟು ಕೊರ್ಪನೆ ಈ ನೀಕ್ ಈ ನಮ್ಮ ಎಪಿಸೋಡ್ ಈಡೆ ಕುಂತದ ನೆಕ್ಸ್ಟ್ ಇದ ಪಂಡ ಚಾಕ್ರಿ ದಾಖಲೆ ಏರು ಒರಿಯರಿನ ಬಗ್ಗೆ ನೆಕ್ಸ್ಟ್ ಎಪಿಸೋಡ್ ನಮ್ಮ ವೀಕ್ಷಕರ ತೆರಿಪಾಗ ಅವು ಏರು ಶುರುಕ್ ಏರು ಬರ್ಪೇರು ಬುಕ್ ಏರು ಬರ್ಪೇರು ಮಧ್ಯಸ್ಥರನ ಬೆಳೆದ ಚಾಕ್ರದೆಲ್ಲ ಕಟ್ನಾಕಲ್ಲ ಪೂರ ಮಸ್ತ್ ಬಂಡ ಒಂಜಿ ಎಪಿಸೋಡ್ ಆಡು 10 ಎಪಿಸೋಡ್ ಮುಗಿಪ್ಪುನ ಜನ ಮಸ್ತ್ ಬಯರುಂಡು ಮಸ್ತ್ ಉದ್ದ ಉಂಡು ಅಂಚದು ಜಾಸ್ತಿ ಹೊರನೆ ಕೊರ ನಮ್ಮ ಜನಕ್ಲೆಲ್ಲ ಅವು ಜಾಸ್ತಿ ಅವು ಒಂಜಿನ ಚೂರು ಚೂರೆ ಕೊರ್ಕ ನೆಕ್ಸ್ಟ್ ಎಪಿಸೋಡ್ ನಮ್ಮ ದಾದಿನ ಕೊರಲಿ ಪಂಡದ ಒಂಜಿ ಪಂದು ಬಿಡ್ಲಿದ್ದೇನೆ ನಮ್ಮ ಪನ್ನೊಂದಿತ್ತಂಡ ದಯ ಪಂಡ ಬಹು ಇನ್ನೊಂಜಿ ಅವೇ ತೂರುಕೆ ಪಂಡೆ ದೈವಾರಾಧನೆ ಪನ್ಪಿನ ಕಡಲಿತ್ತಿಲ್ಲ ಕಂದು ಮಾತೆಲ್ಲ ತೆರಿದಿನಕ್ಲಿಂದ ಪಂಡ್ರೆ ಸಾಧ್ಯಜಿ ಕೆಲವು ತೆರಿಯರ್ಲ ಉಂಡು ತೆರಿಯಂದಿನಕ್ಲ ಉಂಡು ತೆರಿ ಪಾಯರ್ಲ ಉಂಡು ಅಂಚಾದಿಪ್ಪನಾಗ ಬೇತೆ ಬೇತೆ ವಿಚಾರನು ಬೇತೆ ಬೇತೆ ಕ್ಷೇತ್ರಲೆಡಾವಡು ಅತನ ಬೇತೆ ಬೇತೆ ಜನಕ್ಲೆಡಾವಡು ತೆರಿಯೊಂದು ಅವೇನು ಪೂರ ನಮ್ಮ ವಿಸ್ತಾರ ಮಲ್ತದ್ದು ನಮ್ಮ ಜನಕ್ಲೆಗೆ ನಮ್ಮ ತೆರಿಪಾದು ತುಳುನಾಡು ಪನ್ಪಿನ ದಾದ ತುಳುನಾಡದ ಆಚರಣೆ ಪನ್ಪಿನ ದಾದ ತುಳುನಾಡದ ನಂಬಿಕೆ ಪನ್ಪಿನ ದಾದ ದೈವಾರಾಧನೆ ಪನ್ಪಿನ ಮೂಢನಂಬಿಕೆ ಹತ್ತು ಅವು ಮೂಲ ನಂಬಿಕೆ ಎಂದು ಪನ್ಪಿನ ತೆರಿಪಾವನ ವಿಚಾರವಾದ ನಮ್ಮ ನನ್ನಲ್ಲ ಬೇತೆ ಬೇತೆ ವಿಚಾರದ ಬಗ್ಗೆ ನನ್ನ ತುಂಬ ಪಂಡ್ರಲ್ಲ ಅವಕ್ಕೆ ಅಡೆಮುಟ್ಟಲ್ಲ ಮಾತ್ರ ಒಂಜಿ ಸಹಕಾರ ಇಂಕ್ಲೆ ಬೋರ್ಡು ಪನ್ಪಿನ ಒಂಜಿ ವಿಚಾರಣೆ ಅನ್ನು ಪಂಡ್ರ ಇಷ್ಟವಾದ. ಓಕೆ, ಇನಿ ನಮ್ಮ ತುಳುನಾಡದ ಬಗ್ಗೆ ನಾಗಾರಾಧನದ ಬಗ್ಗೆ ಮಸ್ತ್ ತೆರಿಯೋಂಡ ಅಂಚನೆ ನೆಟ್ಟು ಪನ್ನೆಡು ಕೆಲವು ಮಿಸ್ಟೇಕ್ಸ್ ಲಿಪ್ಪು ನಮಕು ನಾಲೆಜ್ ಕಮ್ಮಿ ಇಪ್ಪು ಅಯ್ನ ಪೂರ ನಿಖಿಲ್ ತಪ್ಪೊಂದಿತ್ತಿನ ಕಮೆಂಟ್ ಬಾಕ್ಸ್ಲಿ ಬರಲಿ ಸರಿಯಾಯಿನ ವಿಚಾರ ಇಂಚಿನ ಏನು ಬರೀಲಿ ತಪ್ಪಿತ್ತಿನ ಮನ್ನಿಸಾಲಿ ಇಂಚಾತ ನಾನಾತು ವಿಷಯವನ್ನು ತೆರಿಪಾವನಿಂಚಿನ ಕಾರ್ಯಕ್ರಮ ಮಲ್ತೊಂದಿಲ್ಲ ಐಟ್ ದಾದಲ್ಲ ಎಂಕ್ಲಿಡ್ದು ಮಿಸ್ಟೇಕ್ ಆದಿತ್ತಿಲ್ಲ ಐಕೆ ನಿಖಿಲ್ನ ಕ್ಷಮೆ ಬೋರ್ಡ್ ಎಂಕ್ಲಿಗೆ ಬೊಕ್ಕ ತಪ್ಪಿತ್ತಿನ
ಐಕೊಂಜಿ ಎಕ್ಸ್ಕ್ಯೂಸ್ ಕೊಡ್ದು ದಾದ ಸರಿ ಪಂಡರ್ನ ಐ ನಿಕ್ಲಾಡೆ ಬರ್ತದೆ ಐತ ಬಗ್ಗೆ ತೆರೆಯೋಣಂಜಿನ ಕೆಲಸ ಮಂತುಪ ಅಂಚನೆ ನಾನು ನೆಕ್ಸ್ಟ್ ಎಪಿಸೋಡ್ಗೂ ನಿಗಲ ಸಪೋರ್ಟ್ ಬೋಡು ಸಬ್ಸ್ಕ್ರೈಬ್ ಮಾಡ್ಬೋಡು ಅಂಜನೆ ಐನಾತ್ ಶೇರ್ ಮಾಡ್ಬೋಡು ಅಂತ ಮಾತಾಡ್ಲಿಕ್ಕೆ ಏನದು.